ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂಡು 1922 ಬೊಳ್ಪುದ ಮುರಳಿ ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬಾಬನ ಗತಿ ಸದ್ಗತಿ ಮಲ್ಪುನ ಮತ ಅತ್ತಂಡ ಸಲಹೆನು ಮಾತೆಡ್ದಲ ಭಿನ್ನವಾದುಂಡು. ಆಯ್ನೆಡ್ದವರ ಈರ್ನ ಗತಿ ಮತ ಇರೆಗೇ ಗೊತ್ತು ಬಂದು ಅನ್ಪೇರು. ಆರು ಸ್ವಯಂ ತಮ್ಮ ಮತನು ಕೊರ್ಪೇರು. ಪ್ರಶ್ನೆ: ಬ್ರಹ್ಮಕುಮಾರ ಕುಮಾರಿ ಲೆಪ್ಪೆರೆ ಅಧಿಕಾರಿಲು ಏರು ಅಕಲ್ನ ಸ್ವಭಾವ ಏನು చెప్పండు. ಉತ್ತರ: ಏರು ಬಾಬನ ಸಮಾನ ಮಧುರ ಬೊಕ್ಕ ಪ್ರಿಯ ದುಪ್ಪೇರು. ಏರು ಏಪಲ ಮತಭೇದೋಡು ಬರ್ಪುಜರೋ ಅಕುಲೇ ಬ್ರಹ್ಮಕುಮಾರ ಕುಮಾರಿಯರು ಬಂದು ಲೆಪ್ಪೆರೆ ಅಧಿಕಾರಿ ಅದುಪ್ಪೇರು. ಬಿ.ಕೆ. ನ ಸ್ವಭಾವ ಮಸ್ತ್ ಮಸ್ತ್ ಮಧುರ ಆದುಪ್ಪೋಡು. ಅಂತರಾಲಡು ಒಂತೆಲ ಕಠಿಣತನ ಅತ್ತುಂಡ ದೇಹಾಭಿಮಾನೊಪ್ಪೆರೆ ಬಲ್ಲಿ. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಮಾತಾ ಸೇವಾ ಕೇಂದ್ರದ ಕಣ್ಮಣಿಲೆಗ್ ಬೇಹದ್ದದ ಬಾಬಾ ತೆರಿಪವಂದುಲ್ಲೇರು. ಬಾಬಾ ಎಂಚಿನ ತೆರಿಪವಂದುಲ್ಲೇರು ಪಂದು ಮಾತಾ ಸೇವಾ ಕೇಂದ್ರದ ಜೋಕುಲು ಕೇನುವೆರು ಬೊಕ್ಕ ತೆರಿಯೊಂದೇರು. ತೂಲೆ ಈ ಪ್ರಪಂಚೋಡು ಒರ್ಯಗೊರ್ಯಗ್ ತಿರಸ್ಕಾರ ಭಾವನೆ ಉಂಡು. ಬೊಲ್ದುಪ್ಪುನ ವಿದೇಶದಕ್ಲೆಗ್ ಕಪ್ಪುಪ್ಪುನ ನೀಗ್ರೋಲು ಆಫ್ರಿಕಾದ ದೇಶದಕ್ಲ ಮಿತ್ತು ತಿರಸ್ಕಾರ ಉಂಡು. ತೆರಿಯೋನೆರು ಮೊಕಲು ನಮ್ಮ ಊರುರ್ದು ದೂರಪಾಡು ಪನ್ಪುನಾತು ತಿರಸ್ಕಾರ ಉಂಡು. ಏತು ಪೂರ ಧರ್ಮದಕುಲು ಉಲ್ಲೆರು ಮಾತೆಲ್ಲ ಒರಿಯಗೊರಿ ಲಡೈ ಮಲ್ತೊಂದುಪ್ಪೇರು. ಇಂದು ರಾವಣ ರಾಜ್ಯವಾದುಂಡು. ಇತ್ತೆ ಇಂದು ಅಂತ್ಯವಾದುಪ್ಪುಂಡು. ಮನುಷ್ಯರಿಗೆ ತಿರಿದಿಜಿ ಹೇ ಮುಕ್ತಿದಾತ ಬಲೆ ಪಂದು ಲೆಪ್ಪೇರು. ಮಾತೆರೆಗ್ಲ ದುಃಖ ಉಂಡು. ಇದಕ್ ಸ್ವರ್ಗ ಪಂದು ಪನ್ಪುಜೆರಂದು ಬುದ್ಧಿ ಪನ್ಪುಂಡು. ಮಾತೆರೆಗ್ಲ ಸ್ವರ್ಗದ ನೆನಪುಗು ಬರ್ಪುಂಡು. ದಯಪಂಡ ಇತ್ತೆ ಅವಶ್ಯವಾದ ನರಕವಾದುಂಡು. ಹೊಸ ಪ್ರಪಂಚಲ ಅವಶ್ಯವಾದಿತ್ತನು. ಅಲ್ಪ ಶಾಂತಿದ ಬೊಕ್ಕ ಸುಖದ ಪ್ರಪಂಚ ಖಂಡಿತವಾದಲ ಬರ್ಪುಂಡು. ಅಲ್ಪ ಈ ದುಃಖಧಾಮದ ಪುದರ ಚಿಹ್ನೆ ಉಪ್ಪುಜಿ. ಇತ್ತೆ ಸುಖ ಶಾಂತಿದ ಪುದರ ಚಿಹ್ನೆ ಎಜ್ಜಿ. 5000 ವರ್ಷದ ಸುರುಕು ಸುಖಧಾಮ ಇತ್ತಂಡು. ಅಪಗ ಮಾತಾ ಆತ್ಮಲು ಶಾಂತಿಧಾಮಡು ಇತ್ತೇರು. ಏಪ ನಿಕಲಿಗೆ ಪರಮಪಿತ ಪರಮಾತ್ಮ ತೆರಿಪವೇರು. ಅಪಗ ನಿಕಲಿಗೆ ಮಾತಲ್ಲ ತೆರಿಯುಂಡು ಪನ್ಪೇರು. ನಿಕಲಿಗೆ ಈಶ್ವರ ಮತ ಕೊಡ್ತೇರು. ಬ್ರಹ್ಮ ವಿಷ್ಣು ಶಂಕರೇರು ಈ ರೀತಿ ಮಾತನ್ನು ಕೊರ್ರೆ ಸಾಧ್ಯ ಇಜ್ಜಿ. ಈಶ್ವರನ ಪುದರ್ನು ದೆತನುವೆರು ಅವಶ್ಯ ಅದು ಒರಿ ಉಳ್ಳೆರತ್ತೆ. ಈ ಸಮಯಡು ಮತನು ಕೊರ್ಪೇರು ಬೊಕ್ಕ ಸಾಕಾರುಳ್ಳ ಆಕಾರನು ಕೊಡ್ತೇರು. ಶ್ರೀಮತ್ ಭಗವಾನ್ ವಾಚ ಪಂದು ಬರಪೇರು. ಕೇವಲ ಐಟ್ ಕೃಷ್ಣನ ಪುದರ್ನು ಪಾಡ್ದೇರು. ವಾಸ್ತವಡು ಇಂದು ನಿರಾಕಾರ ಭಗವಂತನ ಮತವಾದುಂಡು. ಆಯ್ನೆಡ್ದವರ ಅವಶ್ಯವಾದ ಹೊಸ ಪ್ರಪಂಚದ ಸ್ಥಾಪನೆ ಆಪುಂಡು. ಭಗವಂತನೇ ಇಡೀ ಪ್ರಪಂಚನು ಸುತ್ತುಜೇರು. ಇಡೀ ಪ್ರಪಂಚದ ಸುತ್ತೆರೆ ಸಾಧ್ಯ ಇಜ್ಜಿ. ಏತೊಂಜಿ ಮನುಷ್ಯರುಳ್ಳೇರು. ಕೆಲವರು ಮಲ್ಲ ವ್ಯಕ್ತಿಗಳು ಬರ್ಪೇರು. ಅಕ್ಲೇನು ಮಾತೆಲ್ಲ ತುಯ್ಯರ ಸಾಧ್ಯನೇ. ಈತು ಪೂರ ಮನುಷ್ಯರಿಗೆ ಬಾಬನೆ ಬತ್ತದು ಗತಿ ಸದ್ಗತಿನ ಕೊರ್ಪೇರು. ಶಾಂತಿಧಾಮ ಬೊಕ್ಕ ಸುಖಧಾಮ ಬೇತೆ ಬೇತೆ ಆದುಂಡು. ಸುಖಧಾಮಡು ಅಶಾಂತಿಪ್ಪುಜಿ, ದುಃಖಧಾಮಡು ಶಾಂತಿಪ್ಪುಜಿ. ಇಂದು ಮಾತ ವಿಚಾರನು ಬಾಬನೆ ತೆರಿಪೇರು. ಇಂದು ಒವ್ವೇ ಶಾಸ್ತ್ರೋಡು ಇಜ್ಜಿ. ಜ್ಞಾನಸಾಗರ ಪಂದು ಬಾಬಾಗ ಪನ್ಪೇರು. ಆರು ಮಾತೆಲ್ಲ ಸಹ ತಿರಿಯೊಂದೇರು. ಅಕಲ್ನ ಗತಿ ಬೊಕ್ಕ ಸದ್ಗತಿದ ಮತ ಮಾತೆರ್ದಲ ಭಿನ್ನವಾದುಂಡು. ಇರ್ನ ಬಾಬನ ಹೇ ಪ್ರಭು ನಿನ್ನ ಗತಿ ಮತ ನಿಕ್ಕೆ ಗೊತ್ತು ಬಂದು ಗಾಯನ ಮಲ್ಪೇರು. ಏಪ ನಿಕುಲು ತೆರಿಪವರೋ ಅಪಗ ನಂಕು ಎಂಕಲಿಗೂ ಗೊತ್ತಾಪುಂಡು ಬಂದು ಪನ್ಪೇರು. ಆಯ್ನೆಡ್ದವರು ಅವಶ್ಯವಾದರು ಬರೋಡ್ಯಾಪುಂಡು. ಹೆಜ್ಜಿಂದಿತ್ತಂಡ ಸದ್ಗತಿನಿ ಎಂಚ ಕೊರೆ ಸಾಧ್ಯ. ಮಾತೆರ್ನಲ ಸದ್ಗತಿದಾತ ಬೊಕ್ಕ ಮಾತೆರ್ನಲ ಅಪ್ಪ ಒರಿಯೇ ಆದುಲ್ಲೇರು. ಮಾತೆರ್ಲ ಪರಸ್ಪರಡು ಸಹೋದರ ಸಹೋದರ ಆದುಲ್ಲೇರು. ಅಪ್ಪ ಆದಿಜ್ಜೇರು. ಇಂದು ತೆರಿಯುನಂಚಿನ ಪಾತೆರ ಆದುಂಡು. ಆಂಡ ಅಸುರಿ ಮತನು ಏರು ತೆರಿಪೇರು. ಐನು ಮಾತೆರ್ಲ ಒತ್ತೊನುವೆರು. ಮಾತೆರ್ಲ ಅಸುರಿ ಮತಗೂ ಅಧೀನ ಆದುಲ್ಲೇರು. ಇತ್ತೆ ನಿಖಲ್ನ ಕೈತಲ್ಲಿ ಏತೊಂಜಿ ಪ್ರಕಾಶತೆ ಉಂಡು. ಈ ಲಕ್ಷ್ಮೀನಾರಾಯಣರು ಏರು ಈ ತೊಂಜಿ ಶ್ರೇಷ್ಠ ಸದ್ಗತಿನ ಪಡೆಯೊಂದುಲ್ಲೇರು. ಐಟ್ಲ ಸಹ ಈ ಜ್ಞಾನ ಇಜ್ಜಿ. ಅಕಲ್ಡಲ ಸಹ ಈ ಜ್ಞಾನ ಇಜ್ಜಿ. ತ್ರಿಕಾಲದರ್ಶಿ ಬಾಬಾ ಆದುಲ್ಲೇರು. ಆರ್ನ ಮುಖಾಂತರ ಈ ರಾಜ್ಯನು ಪಡೆಯೊಂದುಲ್ಲೇರು. ಬಾಬಾ ಏರೇನು ಬತ್ತದು ತ್ರಿಕಾಲದರ್ಶಿ ಆದ ಮಲ್ಪೇರು. ಅವಶ್ಯವಾದ ಜೋಕುಲಿನೇ ಮಲ್ಪೇರು. ಸ್ವಂತ ಜೋಕುಲಿಗೆ ಕಲ್ಪವೇರು ಬೊಕ್ಕ ಅಕಲ್ನ ಮುಖಾಂತರ ಬೇತಕಲಿಗ್ಲ ಕಲ್ಪವೇರು. ಬಾಬನ ಬಾಲೆ ಪಂದು ಪನ್ಪುಜೇರು ಗಾಯನ ಉಂಡು.
ಪ್ರಜಾಪಿತ ಬ್ರಹ್ಮ ఆయనದವರ ಈ ಬ್ರಹ್ಮೆಲ ಬಾಬಾದುಲ್ಲೇರು ಶಿವೆಲ ಸಹ ಬಾಬಾದುರ್ಲಿರತ್ತೆ. ಅವಶ್ಯವಾದ ಈ ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣರನ್ನ ಸ್ಥಾಪನೆ ಆಪುಂಡು ಬಂದು ಗಾಯನ ಉಂಡು. ಬ್ರಹ್ಮನ ಮುಖಾಂತರನೇ ಸೃಷ್ಟಿ ರಚನೆ ಆಪುಂಡು. ಮನುಷ್ಯರನೇ ಅನೇಕ ಧರ್ಮ ಉಂಡು ಪನ್ನಗ ಒಂಜಿ ಧರ್ಮಲ ಸಹ ಮನುಷ್ಯರನೇ ಆದುಂಡು. ಇಂದು ಮಾತ ಮನುಷ್ಯರನ ಮತ ಆದುಂಡು. ಅಂಡ ಪ್ರಾಣಿ ದೊಪ್ಪರೆ ಸಾಧ್ಯಜ್ಜಿ. ಬಾಬಾ ತಿರಿಪೋಯರು ಸುರುತ್ತ ಪ್ರಶ್ನೆನ ಕೇಂದು ಪತಿತ ಪಾವನ ಏರು ಎಂದು ಪರಂಪಿತ ಪರಮಾತ್ಮನ ಅತ್ತು ಗಂಗಾಜಲನೋ ಒಂಜಿ ನಿರ್ಣಯನ ಮಲ್ಪಲಿ. ಅಪಗ ಈತ ಪೂರ ಮೇಳ ಇಂಚಿನವು ಕಡೆ ಮೇಲೋದ ಕಡೆ ತಿರುಗುನ ಅವಶ್ಯಕತೆ ಉಪ್ಪುಜಿ. ಅಂಚಿನಕ್ಲೇನು ನಿಕುಲು ಬುಡ್ಪಲೆ ಪತಿತ ಪಾವನ ಪಂದು ಪನ್ನಗ ಬುದ್ಧಿಲ ಮಿತ್ತು ಪೋಪುನು. ಪತಿತ ಪಾವನ ಗಂಗೆ ಪಂದು ಪನ್ಪುನೆರ್ದವರ ನೀರ್ದ ಕಡೆ ಬುದ್ಧಿ ಪೋಪುನು. ಜ್ಞಾನಾಮೃತ ಪಂದು ಪನ್ನಗ ಗಂಗಾಜಲನು ಅಮೃತ ಪಂದು ತೆರೆಯುನೇರು ಆಯ್ನೆರ್ದವರ. ಇದು ಮಾತೆರ್ದಲ ಮುಖ್ಯವಾದ ಪ್ರಶ್ನೆ ಅದುಂಡು. ಬಾಬಾ ಯುಕ್ತಿನ ಮಸ್ತ್ ತೆರಿಪೋಯರು. ಅವು ಕೆಲವರಿಗೆ ನೆನಪಿಗೆ ಬರ್ಪುನು, ಕೆಲವು ಜೋಕುಲು ಬರಪೇರು ಮಸ್ತ್ ಪ್ರಭಾವಿತರಾತೇರು. ಆಂಡ ಬುದ್ಧಿಡ್ದ ಆಲ ಕುಲ್ಲುಚಿ ಬ್ರಹ್ಮಕುಮಾರಿಯರು ಎಡ್ಡೆ ಮಾರ್ಗನ್ ತೆರಿಪೋಯರು ಬಂದು ಈತು ಮಾತ್ರ ತಿರಿಯೊಂದೇರು. ಇಲ್ಲಗ ಪೋಯಿನ ತಕ್ಷಣ ಸಮಾಪ್ತಿಯಾದ ಹೋಪುನು. ಆಯ್ನೆರ್ದವರ ಪ್ರದರ್ಶನಡು ಏಪ ಬರ್ಪೆರೋ ಅಪಗ ಒರಿಯೊರಿಯನ ಪಾತ್ರನು ಸರಿಯಾದ ತೆರಿಪಲೆ ಬರೆಪಲೆ ಸಾವಿರಾರು ಜನ ಬರ್ಪೇರು. ಆಂಡ ಕೆಲವರನ್ನ ಬುದ್ಧಿರು ಒಂಜಿ ಪಾತ್ರದ ಸಹ ಕುಲ್ಲುಚಿ. ಈ ರೀತಿ ಮುಖ್ಯವಾದ ಪಾತ್ರದ ಬಗ್ಗೆ ಭಾಷಣ ಮಲ್ಪೇರು. ಭಾಷಣ ಮಲ್ತಾ ಬಂದು ಬಾಬನ ಕೈತಲ್ ಸಮಾಚಾರ ಬರ್ಪುಜಿ. ಇಂದು ಶಾಲೆಯಾದುಂಡು. ಶಿಕ್ಷಕ ಕೇನ್ನಗ ವಿದ್ಯಾರ್ಥಿಗಳು ಬಾಬನ್ ಜವಾಬುನು ಕೊರ್ಪೇರು. ನಿಕುಲು ಶಿಕ್ಷಕ ಆದು ಕೇನ್ನಗ ಜವಾಬುನು ಕೊರ್ಪೇರು. ಅಪಗ ಜೋಕುಲು ಮಸ್ತ್ ಖುಷಿ ಆಪೇರು. ನಿಕುಲು ಜೋಕುಲು ಜಪ್ಪುನ ಕಲೆ ಬೊಕ್ಕ ಈರ್ನ ಕಲಿತ ಬಗ್ಗೆ ತಿರುಪಲೆ. ಕೆಲವರು ಮುಕ್ತಿರು ಪೋಪೇರು, ಕೆಲವರು ಜೀವನ್ ಮುಕ್ತಿರು ಪೋಪೇರು ಪನ್ನಗ ಮಾತೆರ್ಲ ಪೋಪೇರು. ಮಾತೆರ್ನಲ ಏರುನ ಕಲೆ ಅದುಂಡು. ಇತ್ತೆ ಕುಡ ಆ ಸತೋ ಪ್ರಧಾನ ಸತ್ಯಗೊಟ್ಟು ಉಪ್ಪುನಂಚಿನ ತಮೋ ಪ್ರಧಾನುಡು ತೀರ್ಥ ಖಂಡಿತವಾದು ಬರಡೆ ಅಪ್ಪನು. ದ್ವಾಪರ ಇಗೊರ್ದು ಜಪ್ಪುನ ಕಲೆ ಪಂದು ತೊಜ್ಪೋಡು. ಏರುನ ಕಲೆ ಜಪ್ಪುನ ಕಳೆತ ಸೈಟ್ಸ್ ಉಂಡು ಆಂಡ ಜೋಕುಲು ತೆರಿಯುಂಜೇರು. ಪ್ರತಿಯೊಂಜಿ ಪಾತೆರಲ ಸಹ ಕೇನೋಡು ದೇಪಂಡ ಇಂದು ವಿದ್ಯೆ ಅದುಂಡು. ಮೂಲು ಶಿಕ್ಷಕ ಆದು ಕುಲ್ಲೊಡಾಪುನು. ಬಾಕಿ ಭಾಷಣ ಮಲ್ಪುಲೆ ಸ್ಟೇಜ್ ಸೆಕ್ರೆಟರಿ ಆದುಲ್ಲಾರು. ಇಂದು ಪೂರ ಸಾಮಾನ್ಯವಾದುಂಡು. ಮೂಲು ಪ್ರತಿಯೊಂಜಿ ಪಾತೆರಲ ಸಹ ಕೇನೋಡಾಪುನು. ಮಾತೆರ್ನಲ ಸದ್ಗತಿದಾತ ಪತಿತ ಪಾವನ ಬಾಬಾ ಉರಿಯಾದುಲ್ಲರೋ ಅತ್ತು ಸರ್ವವ್ಯಾಪಿ ಆದುಲ್ಲರೋ. ಒಂಜಿ ವೇಳೆ ಸರ್ವವ್ಯಾಪಿ ಆಂಡ ಬಾಬಾ ಎಂಚಾಯರು ತೆರಿಪಲೆ. ಪತಿತ ಪಾವನ ಜ್ಞಾನಸಾಗರ ಗೀತೆದ ಭಗವಂತೆ ಆದುಲ್ಲೆರೋ ಅತ್ತು ಶ್ರೀಕೃಷ್ಣೆ ಆದುಲ್ಲೆರೋ. ಭಗವಂತೆ ಪಂದು ಏರೆಗೆ ಪನ್ಪೆರು ಅವಶ್ಯವಾದ ನಿರಾಕಾರಗ ಪನ್ಪೆರತ್ತೆ. ಈ ಲೆಕ್ಕೊರ್ದು ಗೀತೆನು ಖಂಡನೆ ಮಲ್ತೇರು. ಗೀತೆ ಖಂಡನೆ ಆಂಡ ಮಾತಾಶಾಸ್ತ್ರಗಳು ಖಂಡನೆ ಪಂದರ್ಥ. ಇಡೀ ಪ್ರಪಂಚ ಅಸತ್ಯವಾದುಂಡು. ಮಾತೆಲ್ಲ ಕಲ್ಲು ಬುದ್ಧಿದಕ್ಲಾದುಲ್ಲೇರು ಪಂದು ಸಿದ್ಧ ಮಲ್ತು ತೆರಿಪಲೆ. ಸತ್ಯ ಇಗೊಟ್ಟು ಪಾರಸ ಬುದ್ಧಿದಕ್ಲಾದಿತ್ತೇರು. ಕಲ್ಲು ಬುದ್ಧಿದಕ್ಲಾಯಿನ ಕಾರಣ ಬಾಬನೇ ಬತ್ತದು ಪಾರಸ ಬುದ್ಧಿಯಾದು ಮಲ್ಪೇರು. ಏಪ ಸೃಷ್ಟಿದ ಅಂತ್ಯ ಆಪುಂಡು ಅಪಗನೆ ಪಾರಸ ಬುದ್ಧಿರ್ದು ಕಲ್ಲು ಬುದ್ಧಿಯಾದುಪ್ಪೇರು. ತುಚ್ಛ ಬುದ್ಧಿ ಪಂಡ ಕೆಟ್ಟ ಬುದ್ಧಿ ಅಂಚನೆ ತಮೋ ಪ್ರಧಾನವಾದುಪ್ಪೇರು. ಕ್ರಿಶ್ಚಿಯನ್ನರು ಬನ್ನಗ ತಮೋಗುಣಿ ಪಂದು ಪಂಡ್ರೆ ಸಾಧ್ಯಜ್ಜಿ. ಅಕುಲು ಸತೋ ರಜೋ ತಮೋನು ಪಾರು ಮಲ್ಪೊಡಾಪುಂಡು. ಈ ಸಮಯಡು ಇಡೀ ವೃಕ್ಷಲ ಜಡ್ಜಡೀಭೂತವಾದುಂಡು. ಇಂದೆತ್ತ ವಿನಾಶ ಆವಡೆ ಆಪುಂಡು. ಇಂದೆತ್ತ ಬಗ್ಗೆ ಸರಿಯಾದ ಭಾಷಣ ಮಲ್ಪುಲೆ ಎಂಚಿನ ಬರ್ಪುಂಡು ಐನು ಪಂಡ್ರೆ ಬಲ್ಲಿ. ಸುರುಕು ಮಲ್ಲ ಅಕ್ಷರುಡು ಪಾಡೋಡು ಐನು ಮಾತೆರ್ಲ ಓದೋಡು. ಗೀತೆದ ಭಗವಂತೆ ಪುನರ್ಜನ್ಮ ರಹಿತ ಜ್ಞಾನಸಾಗರ ಪರಂಪಿತ ಪರಮಾತ್ಮನ ಅತ್ತು ಶ್ರೀಕೃಷ್ಣನು. ಭಗವಂತನೇ ಗೀತೆಯನ್ನು ರಚನೆ ಮಲ್ತೇರು. ಬೊಕ್ಕ ಪತಿತೆರನ್ನು ಪಾವನ ಮಲ್ತೇರು. ಅರೆನೇ ನೆನಪು ಮಲ್ಪೋಡು. ಇತ್ತೆ ಕೃಷ್ಣನ ಆತ್ಮ ಪಾವನ ಒಂದುಂಡು. ಈ ಪಾತೆರನು ಅಕುಲು ಪನ್ಪುಜೇರು. ಪಂಚವಿಕಾರದ ಏರುಪೇರು ಮಸ್ತುಂಡು. ವಿಹಂಗ ಮಾರ್ಗದ ಸೇವೆನು ಮಲ್ಪುಲೆ. ನಿಕ್ಲು ಮಸ್ತ್ ಬುದ್ಧಿವಂತರೆಂದು ತಿರಿಯುವೆರು. ಆಂಡ ಯೋಚನೆ ಮಲ್ಪೊಡು ಬುದ್ಧಿವಂತರು ಎಂಚಾಯರೆ ಸಾಧ್ಯ. ಇತ್ತೆ ಅಕುಲು ಕಚ್ಚಾ ಆದುಲ್ಲೇರು. ಪ್ರತಿಯೊರಿ ವ್ಯಾಪಾರಿಲೆಗಲ ಪ್ರತಿಯೊಂಜಿ ಧರ್ಮದಕ್ಲೆಗಲ ನಿಕುಲು ಬೇತೆ ಬೇತೆಯಾದ ನಿಮಂತ್ರಣ ಕೊರಡಾಪುನು. ರಾಮಕೃಷ್ಣರು
ಮಸ್ತ್ ಮಲ್ಲ ಮಠ ಉಂಡು. ಹರಿಜನಕಲ್ನ ಸಂಘಟನೆ ಉಂಡು. ಅಕ್ಲೆಗ್ ಏರು ಮುಖ್ಯವಾದುಲ್ಲೇರು ಅಕ್ಲೆಗ್ ನಿಮಂತ್ರಣ ಕೊಡ್ದು ಎಪ್ಪುಲೆ. ಈ ರೀತಿ ಕೆಲಸ ಮಲ್ಪನಕುಲು ಏರುಪ್ಪೆರೋ ಅಕುಲು ಇಂದೆಟ್ಟು ಉಪಯೋಗ ಮಲ್ಪೇರು. ಪರಸ್ಪರಡು ಸಲಹೆನು ದೆತನೊಡಾಪುಂಡು. ಬಾಬಾ ಶ್ರೀಮತನು ಕೊರ್ಪೇರು. ಮುಖ್ಯವಾದ ಸಾಧನದ ಪಾತ್ರನು ಕೇನೊಡಾಪುಂಡು. ನಿಕುಲು ಮಹಾತೇರನು ಮಸ್ತ್ ಸರಿಯಾದ ಪ್ರೀತಿ ಮಲ್ಪುಲೆ. ಬಲಹೀನರ వచ్చి ಆಂಡ ಕೆಲವು ಬ್ರಾಹ್ಮಣರು ಪರಸ್ಪರಡು ಒಟ್ಟಿಗೆ ಒಪ್ಪುಜೇರು. ಮತಭೇದದ ಕಾರಣ ಪರಸ್ಪರಡು ಪಾತೆರುಜೇರು. ದೇಪಂಡ ದೇಹಾಭಿಮಾನ ಮಸ್ತ್ ಉಂಡು. ರಾಮರಾಜ್ಯಗು ಪೈರ ಯೋಗ್ಯ ಅದು ಪೊಡಾಪುಂಡು. ಇಂದು ಈಶ್ವರ್ಯ ರಾಜ್ಯವಾದುಂಡು. ಇಂದೆಟ್ಟು ಅಸುರಿ ಸ್ವಭಾವದ ಕುಲುಪೇರ ಸಾಧ್ಯ ಇಜ್ಜಿ. ಅಕ್ಲೆಗ್ ಬೀಕೆ ಬಂದು ಪಂಡ್ರೆ ಅಧಿಕಾರ ಇಜ್ಜಿ. ಬಾಬಾ ಏತು ಮಧುರ ಬೊಕ್ಕ ಪ್ರಿಯಾದುಲ್ಲೇರು ಪನ್ನಗ ಬಾಬನ ಸಮಾನಾದುಪ್ಪೊಡು. ಕೆಲವು ಜೋಕುಲು ಏತೊಂಜಿ ಕಠಿಣವಾದುಪ್ಪೇರು. ಇಂದು ಮುಳ್ಳುದ ಕಾಡಾದುಂಡು ಬಂದು ಪನ್ಪೇರು. ಆಯ್ನ ಹೇಳ್ದವರ ಒಂಜೊಂಜಿ ಪಾತೆರುಳ್ಳ ಎಡ್ಡೆ ಕೇಂದು ಐದು ಬೊಕ್ಕ ಬರೆಲೆ. ಮಾತೆರ್ನಲ್ಲ ಸದ್ಗತಿದಾತ ಪರಂಪಿತ ಪರಮಾತ್ಮನ ಅತ್ತು ನೀರಿದ ಗಂಗೆನೋ ಈ ರೀತಿ ಚಿತ್ರನು ಮಲ್ಪೊಡಾಪುಂಡು. ಪ್ರೊಜೆಕ್ಟರ್ಲ ಒಗಟ್ಟು ಸಹ ಬರೋಡಾಪುಂಡು. ಇತ್ತೆ ಪರಿಶೀಲನೆ ಮಲ್ತದು ಗೀತೆದ ಭಗವಂತ ಏರು. ಬಾಬಾ ಶ್ರೀಮತನು ಕೊರ್ಪೇರು. ಸುರುಕು ಮುಖ್ಯವಾಯಿನ ಪಾತೆರನು ಸಿದ್ಧ ಮಲ್ಪುಲೆ. ಬಾಬನ್ ತೆರಿಯೊಂಡರ್ಡ ಮಾತೆಲ್ಲ ಸಹ ತೆರಿಯೊಂಡ್ಲೆಕ್ಕ ಅಂಚನೆ ಆಪುಂಡು. ಬೀಜನು ತೆರಿಯೊಂಡಿರ್ದವರ ವೃಕ್ಷನು ತೆರಿಯೋಲಿ. ನಿಕುಲು ಜೋಕುಲು ಮಸ್ತ್ ಕಷ್ಟ ಪಡಪ್ಪರ ಕಷ್ಟ ಮಲ್ತೊಂದುಲ್ಲಾರು. ಕೇವಲ ಪನ್ಪೇರು ಬೀಕೆಲು ಮಸ್ತ್ ಎಡ್ಡೆ ಸೇವೆ ಮಲ್ತೊಂದುಲ್ಲೇರು ಪಂತು. ಮನುಷ್ಯರು ಇಂದೆತ್ತ ಲಾಭನು ದೆತೊಂಡಾಪುಂಡು. ಆಂಡ ಊರಿಲ ಬರ್ಪುಜೇರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತ್ಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬಾಗು ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬಾರ್ದು ಆತ್ಮಿಕ ಜೋಕುಲೆಗ್ ನಮಸ್ತೆ. ಅಂಚನೆ ಆತ್ಮಿಕ ಬಾಬಾಗು ಆತ್ಮಿಕ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಪರಸ್ಪರಡು ಚರ್ಚೆ ಮಲ್ಪುಲೆ. ವಿಹಂಗದ ಮಾರ್ಗದ ಸೇವೆಯನ್ನು ಮಲ್ಪೊಡಾಪುಂಡು. ಏಪಲ ಮತಭೇದಡು ಬರ್ರೆ ಬಲ್ಲಿ. ರಡ್ಡು ಶಿಕ್ಷಕರಾದ ಮಾತೆರೆಗ್ಲ ಬಾಬನ ಪರಿಚಯನು ಕೊರಡಾಪುಂಡು. ಏರುಣ ಕಳೆ ಬೊಕ್ಕ ಜಪ್ಪುನ ಕಳೆತ ರಹಸ್ಯವನ್ನು ತೆರಿಪದು ಕೊರಡಾಪುಂಡು. ಜ್ಞಾನದ ಒಗಟುನು ಕೇಂದು ಸತ್ಯತೆಯನ್ನು ಸಿದ್ಧ ಮಲ್ಪೊಡಾಪುಂಡು. ವರದಾನ ಮಾಸ್ಟರ್ ದಾತ ಅದು ಕುಶಿತ ಖಜಾನೆನು ಪಟ್ಟು ನಂಚಿನ ಮಾತೆರೆಡ್ದಲ ಆಶೀರ್ವಾದಗೂ ಪಾತ್ರ ಆವಡಾಪುಂಡು. ವರ್ತಮಾನ ಸಮಯ ಮಾತೆರೆಗ್ಲ ಅವಿನಾಶಿ ಕುಶಿತ ಅವಶ್ಯಕತೆ ಉಂಡು. ಮಾತೆರ್ಲ ಖುಷಿಗಾದು ಬಿಕಾರಿಯಾದುಲ್ಲೇರು. ನಿಕುಲು ದಾತಾನ ಜೋಕುಲಾದುಲ್ಲಾರು. ದಾತಾನ ಜೋಕುಲ್ನ ಕೆಲಸನೇ ಆದುಂಡು ಕೊರ್ಪುನಿ. ಏರೇ ಸಂಬಂಧ ಸಂಪರ್ಕಡು ಬತ್ತಂಡಲ ಸಹ ಅಕ್ಲೆಗ್ ಖುಷಿ ಕೊರೊಂದು ಪೋಲೆ. ಏರ್ಲ ಕಾಲಿ ಕೈಟು ಪೈರೆ ಬಲ್ಲಿ. ಈತ್ ಭರ್ಪೂರಾದು ಪುಲೆ. ಪ್ರತಿ ಸಮಯ ತೂವೊಂದುಪ್ಪುಲೆ. ಯಾನ್ ಮಾಸ್ಟರ್ ದಾತ ಆದು ಎಂಚಿನಾಂಡಲ ಕೊರೊಂದುಲ್ಲೆನ ಅತ್ತು ಕೇವಲ ಎನ್ನ ಉಳೆಡು ಖುಷಿಯಾದುಲ್ಲೆನ. ಏತೇತು ಬೇತಕ್ಲೆಗ್ ಕೊರ್ಪರು ಆತು ಮಾತೆರ್ನಲ ಆಶೀರ್ವಾದಗೂ ಪಾತ್ರ ಆದುಪ್ಪರು. ಬೊಕ್ಕ ಈ ಆಶೀರ್ವಾದ ಸಹಜ ಪುರುಷಾರ್ಥಿಯಾದು ಮಲ್ತು ಬಿಡ್ಪುಂಡು. ಸ್ಲೋಗನ್ ಸಂಗಮದ ಪ್ರಾಪ್ತಿನು ನೆನಪುರ್ದಿಂಡ ದುಃಖ ಅತ್ತುಂಡ ಬೇಜಾರದ ಪಾತೆರಳು ನೆನಪುಗೂ ಬರ್ಪುಜಿ. ಮಾತೇಶ್ವರನ ಅಮೂಲ್ಯವಾಯಿನ ಮಹಾವಾಕ್ಯ ಓಂನು ಬಾಯಿಪಾಠ ಮಲ್ಪುಲೆ. ಪಂಡ ಓಂನು ಜಪ ಮಲ್ಪುಲೆ. ಏಪ ಸಮಯ ಓಂ ಶಬ್ದನು ಪನ್ಪುಡು ಓಂ ಶಬ್ದದ ಅರ್ಥ ಇಂಚತ್ತು. ಕೇವಲ ಉಚ್ಚಾರಣೆ ಮಲ್ಪುನತ್ತು. ಕೇವಲ ಓಂ ಪಂದು ಉಚ್ಚಾರಣೆ ಮಲ್ಪುನಿರ್ದವರ ಒವ್ವೇ ಜೀವನಡು ಲಾಭ ಇಜ್ಜಿ. ಅಂಡ ಓಂದ ಅರ್ಥ ಸ್ವರೂಪಡು ಸ್ಥಿತ ಆದುಪ್ಪೊಡಪುಂಡು. ಓಂದ ಅರ್ಥನು ತೆರಿಪವನಿರ್ದವರ ಮನುಷ್ಯಗೂ ಶಾಂತಿದ ಪ್ರಾಪ್ತಿ ಆಪುಂಡು. ಮನುಷ್ಯರು ನಂಗೆ ಶಾಂತಿ ಬೋರ್ಡು ಬಂದು ಇಷ್ಟ ಮಲ್ಪೇರು. ಶಾಂತಿದ ಸ್ಥಾಪನೆಗಾದು ಮಸ್ತ್ ಸಮ್ಮೇಳನ ಮಲ್ಪೇರು. ಆಂಡ ನನಾತ್ ಅಶಾಂತಿ ದುಃಖಿ ಒಂದೇ ಬೈದಂಡು. ದೇಪಂಡ ಮುಖ್ಯ ಕಾರಣವಾದುಂಡು ಮನುಷ್ಯಾತ್ಮ ಅಕುಳೊಪ್ಪುನ ಪಂಚ ವಿಕಾರ ಪಂಡ 5 ವಿಕಾರವನ್ನು ನಷ್ಟ ಮಲ್ತಿಜೇರು. ಆಯ್ನೆರ್ದವರ ತನ್ನ ಜೋಡಣೆ ಪರಮಾತ್ಮನ ಜೊತೆ ಜೋಡಿಸೈಜೇರು. ಓಡೆಮುಟ್ಟ ಆತ್ಮ ತನ್ನ ಬುದ್ಧಿಯೋಗನು ಪರಮಾತ್ಮನ ಜೊತೆ ಜೋಡಿಸೋಜರ ಅಡೆಮುಟ್ಟ ಶಾಂತಿ ಸ್ಥಾಪನೆ ಆಪುಜಿ. ಅಂಚ ಅಂದು ಮನುಷ್ಯರು ಅಕುಳು ಕೇನೋಡಾಪುಂಡು. ಯಾನು ಎನ್ನ 5 ವಿಕಾರನು ನಷ್ಟ ಮಲ್ತುದೇನಾ. ಐತಮಿತ್ತು ವಿಜಯ ಪ್ರಾಪ್ತಿ ಮಲ್ಪುನ ಪ್ರಯತ್ನ ಮಲ್ತುದೇನಾ. ಒಂಜಿ ವೇಳೆ ಏರೇ ಕೇಂದ್ರಡ ಎಂಕುಲ್ನ 5 ವಿಕಾರನು ವರ್ಷಟ್ಟು ಎಂಚ
ಮಲ್ತೊಂದ ಪಂಡು ಅಪಗ ಅಕಲೆಗ್ ಈ ವಿಧಿನ ಪನುಡಾಪುಂಡು. ಸುರುಕು ಅಕಲೆಗ್ ಜ್ಞಾನ ಬೊಕ್ಕ ಯೋಗದ ದೂಪನು ಕೊರ್ರೆ. ಅಂಚನೆ ಜೊತೆಟು ಪರಂಪಿತ ಪರಮಾತ್ಮನ ಮಹಾವಾಕ್ಯವಾದುಂಡು ಎನ್ನ ಜೊತೆಟು ಬುದ್ಧಿಯೋಗನು ಜೋಡಿಸಲೇ. ಎನ್ನ ಬಲನು ದೆತ್ತೊಂದು ಯಾನ ಸರ್ವಶಕ್ತಿವಂತ ಪ್ರಭುನು ನೆನಪು ಮಲ್ಪನಿದ್ದವರ ವಿಕಾರಲು ದೂರ ಆದುಪ್ಪುಂಡು. ಇತ್ತೆ ಈತು ಸಾಧನೆ ಮಲ್ಪೊಡಾಪುಂಡು. ಪರಮಾತ್ಮ ಸ್ವಯಂ ಬತ್ತದು ಎಂಕ್ಲೆಗ್ ಕಲ್ಪದು ಕೊರೊಂದುಲ್ಲೇರು. ರಡ್ಡು ನಿಖಲ್ನ ಗತಿ ಮತ ಪಂಡ ಈರ್ನ ಗತಿ ಮತ ಇರೆಗೆ ಗೊತ್ತು. ಇತ್ತೆ ಈ ಮಹಿಮೆ ಏರ್ನಾದುಂಡು ದೇಪಂಡ ಪರಮಾತ್ಮನ ಸದ್ಗತಿ ಮಲ್ಪನ ಮತ ಕೇವಲ ಆರೇ ತೆರಿಯೊಂದೇರು. ಮನುಷ್ಯರ ಇನ್ ತೆರಿಯೊಂದ್ರೆ ಸಾಧ್ಯ ಇಜ್ಜಿ. ಮನುಷ್ಯರ್ನ ಆಸೆ ಕೇವಲ ಇಂದು ಆದುಂಡು. ನಮಕು ಸದಾ ಕಾಳೋಗಾದು ಸುಖ ಒಪ್ಪಡು ಬಂದು ಅಂಡ ಸುಖ ಎಂಚ ತಿಕ್ಕುಂಡು. ಓಡಿ ಮುಟ್ಟ ಮನುಷ್ಯ ತನ್ನ ಐನು ವಿಕಾರನು ಭಸ್ಮ ಮಲ್ತದು ಅಕರ್ಮ ಮಲ್ಪುಜೆನೋ ಅಡೆ ಮುಟ್ಟ ಅಕಲೆಗ್ ಸುಖ ತಿಕ್ಕೆರ ಸಾಧ್ಯ ಇಜ್ಜಿ. ದೇಪಂಡ ಕರ್ಮ ಅಕರ್ಮ ವಿಕರ್ಮದ ಮಸ್ತ್ ಗುಹ್ಯವಾದುಂಡು. ಒಯ್ನು ಓರಿ ಪರಮಾತ್ಮನ ವಿನಃ ವಾ ಮನುಷ್ಯರ್ಲ ತೆರಿಯೊಂಜೇರು. ಇತ್ತೆ ಓಡಿ ಮುಟ್ಟ ಪರಮಾತ್ಮನೆ ಆ ಗತಿನ ತೆರಿಪೋಜೇರು ಅಡೆ ಮುಟ್ಟ ಮನುಷ್ಯರಿಗೆ ಮುಕ್ತಿ ಪ್ರಾಪ್ತಿಯಾರ ಸಾಧ್ಯ ಇಜ್ಜಿ. ಆಯ್ನ ಹಿಡ್ದವರ ಮನುಷ್ಯರು ಪನ್ಪೆರು ಈರ್ನ ಗತಿ ಮತ ಭಿನ್ನ ಈರೇ ತೆರಿಯೊಂದರು. ಬೇರ್ನ ಸದ್ಗತಿ ಮಲ್ಪುನ ಮತ ಪರಮಾತ್ಮನೊಟ್ಟಿಗೆ ಉಂಡು. ಮೊಕಲ್ನ ಸದ್ಗತಿ ಮಲ್ಪುನ ಮತ ಪರಮಾತ್ಮನೊಟ್ಟಿಗೆ ಉಂಡು. ಎಂಚ ಕರ್ಮ ಅಕರ್ಮ ವಾಪುಂಡು ಇಂದತ್ತ ಶಿಕ್ಷಣ ಕೊರ್ಪುನಿ ಭಗವಂತನ ಕೆಲಸನೇ ಅದುಂಡು. ಬಾಕಿ ಮನುಷ್ಯರಿಗೆ ಈ ಜ್ಞಾನ ಇಜ್ಜಿ. ವಾ ಕಾರಣ ಮನುಷ್ಯಾತ್ಮರು ಸದಾ ಉಲ್ಟ ಕಾರ್ಯನು ಮಲ್ತೊಂದುರ್ಪೆರು. ಇತ್ತೆ ಮನುಷ್ಯರ್ನ ಸುರೂತ ಕರ್ತವ್ಯವಾದುಂಡು ತನ್ನ ಕರ್ಮಗಳನ್ನು ಸುಧಾರಣೆ ಮಲ್ಪುನಿ. ಅಪಗನೆ ಮನುಷ್ಯ ಜೀವನದ ಪೂರ್ಣ ಲಾಭನು ಪಡೆಯರ ಸಾಧ್ಯ. ಎಡ್ಡ ವಿಷಯ. ಓಂ ಶಾಂತಿ.